ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಮಕ್ಕ ಮಾತೆರೆಗ್ಲ ಸುಲ್ಮೇಲು ಮಾತೆರೆಗ್ಲ ಹಾಯ್ ಕೇನ್ನಕ್ಲೆಗ್ಲ ಕೇನಕ್ಲೆ ಎನ್ನ ವೀಡಿಯೋ ಏರು ಮಾತು ತೂಪರಾಕ್ಲಿ ಮಾತೆರೆಗ್ಲ ಹಾಯ್ ಬೊಕ್ಕ ನಮ್ಮ ಏಪಲ್ದಲ್ಕನೆ ಅಡ್ತು ದೂರಸದು ಬಾಜನ ಒಂತ ದೆಕ್ಕದೀನಿ ಪೂರ ದೆಕ್ಕದಜ್ಜಿ ಬೊಕ್ಕ ಮೀದು ಇತ್ತ ಅಡಿಗೆ ದಡೆ ಬತ್ತ ಇತ್ತ ನಮ್ಮ ಅಡಿಗೆ ಮಲ್ಪಗತೆ ಈತ ನಮ್ಮ ಒಂಜಿ ಕಜಿಕ್ ಮಲ್ಪಗಂದು ಐಕ್ ರಾಜ್ ಮಂದು ಕೊನದ್ದೇರು ಒಂದು ತುಲೆ ನೆಕ್ ಮಸ್ತ್ ರೇಟ್ ಉಂಟು ಹಾಡ್ನಾಗ ಒಂದು ಮಸ್ತ್ ಕೆಂಪು ಉಂಡು ಇತ್ತ ಇನ್ನು ನೀರು ತುಲೆ ಕೆಂಪಾತು ಮತ್ತು ಒಂದು ಕೆಂಪುದು ಒಂದು ಈತ ತೆಲ್ಲಿಯ ಬೀಜ ಇಟ್ಕೊಂಡು ಅವು ಬೊದ್ಲರೆ ಪಾಡಿದೆ ರಾತ್ರಿ ಅಲ್ಲ ಇತ್ತ ಮಲ ಮಲ್ಲ ಆತನ ತುಲೆ ಮುಂದಕ್ಕೆ ನಮ್ಮ ಒಂದು ಮಿಕ್ಸ್ ಒಂಜಿ ಬಟಾಟೆ ಪಾಡು ಒಂಜಿ ಬಟಾಟೆ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂದ ಟೊಮೆಟೊ ಕಟ್ ಮಾಡ್ತಾನೆ ಇತ್ತ ಕಟ್ ಮಾಡ್ತಾರೆ ಮಲ್ಪುಗ ಇತ್ತ ರಾಜ್ಮಗು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಬಟಾಟೆ ಪಾಡ್ದು ಬೇಯರ್ದಿಕ್ಕ ಇತ್ತೆ ಉಪ್ಪುಲ ನಮ್ಮ ಇತ್ತೇನೆ ಪಾಡ್ಗ ನೆಕ್ ಉಪ್ಪು ಪಾಡ್ದು ಏತು ನೀರು ಕೂಡಾತು ಪಾಡೊಂದು ಬೇಯರ್ದಿಕ್ಕ ಇತ್ತೆ ಒಂಜಿ ಮಸಾಲ ರೆಡಿ ಮಲ್ತಂಗ ಐಕ್ ಕೊತ್ತಂಬರಿ ಒಂಜರೆ ಸ್ಪೂನು 1/4 ಸ್ಪೂನ್ ಜೀರಿಗೆ ಬೊಕ್ಕ 1/4 ಸ್ಪೂನು ಸಾಸಿವೆ ಒಂಜಿ 10 ಕಾಳು ಮೆಂತ್ಯ ಬೊಕ್ಕ ನೀರುಳ್ಳಿ ಒಂತೆ ಕಟ್ ಮಲ್ದಿನ ಒಂಜಿ ಕಾಲು ಬೊಕ್ಕ ಬೆಳ್ಳುಳ್ಳಿ ಸಣ್ಣ ಹಾಲು ಬೊಕ್ಕ ಕರಿಬೇವು ಒಂತೆ ಬೊಕ್ಕ ಮುಳಂತರಿ ಒಂಜಿ ಸ್ಪೂನು ಅಂಚನೆ ಉರ್ದಬೇಳೆ ಒಂಜಿ ಸ್ಪೂನು ಉನ್ನೆನ್ ನಮ ಬೊಕ್ಕ ಇಂಗು ಒಂಜಿ ಚೂರು ಇಂಗು ಉನ್ನೆನ್ ನಮ ಒಟ್ಟಿಗೆ ಪೊತ್ತೊನ್ಗ ಐತೊಟ್ಟಿಗೆ ಕೆಂಪು ಮುಂಚಿ ಒಂಜಿ ಅಕ್ಲಕುಲು ಏತು ಮಸಾಲ ಮಲ್ಪುವರ ಅವೆಂತೂದು ಪಾಡ್ಲೆ ಅಲ್ಲ ಒಂಜಿ ಎಲೆನ್ಮ ಮುಂಚಿ ಪಾಡ್ದೆ ಅಂಚ ಪಾಡೊನ್ಲೆ ಉನ್ನೆನ್ ಮಾತಿತ್ತೆ ಪೊತ್ಪುಗ ಫಸ್ಟ್ ಹಿಂಗೆ ಪಾಡೊಂದೆ ಅಂಚನೆ ಮಾತ ಒಂಜೊಂಜೆ ಪಾಡ್ದು ಪೊತ್ತೊನ್ವೆ ಮತ್ತೆ ಹರಿ ನೀರು ಪಾಡೊಂದ ಇನ್ನೇನತ್ತೆ ಕಡೆ ಬಂದು ಮುಂಚೆ ಸಾಮಾನು ಪೊತ್ತು ದಾಂಡ್ರು ಅಂಚ ಹರಿನೊಂಜಿ ಕಡೆ ಒಂಗ ಉನ್ನೆನ್ ಲಾಯ್ಕ್ ಕುಡೋರ ದೆಕ್ಕದು ಕಡೆ ಒಂಗ ನಮ್ಮ ತಾರಿ ಕಡೆ ದಾಂಡ್ರು ನಾನು ಒಂಜಿ ಕಜಿಪು ಕಡೆ ಒಂಗ ಮಸಾಲ ಪೂರ ಪೊತ್ತು ದಿಂಚ ರೆಡಿ ಮಾಡ್ತಿದ್ದೀವಿ ಒಂದೆ ಐಕ ತಾರಾಯಿ ಮಂಜದ ಪುಡಿ ಚೂರು ಪುಳಿ ಪಾಡು ನೆನತ್ತೆ ಕಡೆ ಒಂಗ ಓಡು ದೋಸೆದ ಬಂದೆ ಪಲ್ಲೆ ತೋಜದೆ ಅಂಚ ತುಲೆ ಈತ ದಪ್ಪ ಆಯ್ತನ್ನೇ ಅವಡು ಮುಂದತ್ತೆ ಮಲ್ಪು ಗರಮ ಓಡು ಕಾಯರದಿ ಒಂದೆ ಇತ್ತೆ ಓಡು ಕಾಯ್ದುಂಡು ನಮ್ಮ ಒಂದತ್ತೆ ಪಾಡೊಂಗ ನಮ್ಮ ಒಂದು ರಾಜ್ಮಾಲ ಬಟಾಟೆಲ್ಲ ಬೇಯರ್ದಿತ್ತಿನ ಬೇಯ್ತುಂಡು ನೆಕ್ಕಿ ತರೆ ಪಡೋನ್ಗ ಇನ್ನೊಂದು ಕುಕ್ಕರ್ಡು ಮಸ್ತ್ ನೀರು ಪಾಡ್ದತ್ತು ಅದೋಟ್ರು ನೀರು ಪಾಡ್ದು ನಮ್ಮ ಬೇಯರ್ದಿತ್ತ ಉಣ್ಣುತ್ತೆ ಬೇಯ್ತದಂದ್ರೆ ಅದಕ್ಕೆ ನಮ್ಮ ಅರೆಪ್ಪುಲ ಪಾಡೋಂಡ ನನ್ನ ಗ್ಯಾಸ್ ಪೊತ್ತದು ಕೊದ್ಯಾರ್ದಿಕ್ಕ ಕೊದ್ಯಾಡು ಈ ಪೊರ್ತುಗು ಉಪ್ಪು ಸಾರೆ ಉಂಡ ತೂವನ್ಲೆ
ಕಜಿಪು ಸರಿ ಕೊದ್ದಿ ನಡೆದು ಬೊಕ್ಕ ನೆಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಪಾಡ್ದರ ಮೂವತ್ತದು ಬಾಯ್ದು ಈಗ ಹೇಗೆ ಆಗಿದೆ ಪೃಥ್ವಿ? ನಂದಾಗಿದೆ. ಸೂಪರ್. ಎಂಥ ಪದಾರ್ಥ? ರಾಜ್ಮದ ಕಜ್ಪು ಹೆಂಚಾತನ್ರಿ? ಟೇಸ್ಟ್ ಹೆಂಚಾತು? ಸೂಪರ್ ಆಗಿದೆ. ಮತ್ತು ಭಾರಿ ಬರ್ಸೆ ಮಕ್ಕಳು ಹೊರಡು ಬರ್ಸಂದ ಮತ್ತು ವಿಡಿಯೋ తీయాರ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಅಕ್ಕಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮತ್ತು ನಿಕ್ಲ ಫ್ರೆಂಡ್ಸಿಗೆ ರಿಲೇಟಿವ್ ಪೂರ ಲಿಂಕ್ ಶೇರ್ ಮಲ್ಪಲೆ ನಾನೊಂದು ಇನ್ನಿತ ವೀಡಿಯೋನ ಮುಗಿತಂದಲ್ಲ ಮಾತಾಡಗಳ ಸೊಲ್ಮೇಲು ಬಾಯ್.